ರೂಪೇಶ್ ಫಸ್ಟ್ ಟೈಮ್ ತೆಕ್ಕಿನಿ ಒಂಜಿ 10 ವರ್ಷದ ದುಂಬು ಮೋಕೆ ಪನ್ಪಿನ ಒಂಜಿ ಆಲ್ಬಮ್ ಸಾಂಗ್ಡು ಏನು ಅಭಿನಯ ಮಲ್ಪರೆ ಪಾತ್ರೆ ಬತ್ತಿತ್ತೆ ಶೂಟಿಂಗ್ದವಲ್ಲ ಅಂಜಿ ತೆಲ್ತೊಂದು ಪುಣ್ಯ ಬಲ್ಲ ಒಂಜಿ ಕಲಾವಿದಡ ಆಯಡ ಒಪ್ಪುನ ಟ್ಯಾಲೆಂಟನ್ನು ಎಂಚ ಪಿರಿಯ ದೆಪ್ಪೋಡು ಒಂಜಿ ಕಲಾವಿದನ ಎಂಚ ಪಾತ್ರೋಡು ಸ್ಕ್ರೀನ್ ತೊಚ್ಪೋಡು ಪನ್ಪಿನ ಕೆಪಾಸಿಟಿ ಆ ಶಕ್ತಿ ದೇವರೇ ಕೊಡ್ತೀರು ನಿರ್ದೇಶನ ಮಾಡ್ಕೊಂಡು ಐಪನ್ ಪೂಜೆ ಪನ್ನಗ ಭಜಣ್ಣ ಇಂಚ ಉಂಡು ಬೊಕ ಇಂಚರಿಗೆ ಇಂಚ ಅವಡು ಇರ್ಲಂತೆ ಇರ್ನ ಇಂಚ ಮಲ್ಪಲೇರು ಅಂಚ ಆತ್ ಬೊಕ ಆಯ್ಪನ್ನೇನು ಇಂಕುಲಕ್ಕೆ ಏನೋ ಅಂಚೆ ಭಾರಿ ಪರ್ಫೆಕ್ಷನ್ ಬೊಕ್ಕ ಪ್ರತಿ ಒಂಜಿ ಪಿಕ್ಚರ್ ಮಲ್ಪನಗಲ್ಲ ಸೊ ಇತ್ತ ಬಗ್ಗೆ ನಿಗಾ ದೀಪೆ ಎತ್ತೋ 7 ಬೀಳುಡು ರೂಪೇಶ್ ಸೋತದಿನೇ ಮಸ್ತ್ ಕಷ್ಟ ಬೈದಿನಿ ಜೀವನೋಡು ಮಸ್ತ್ ಪ್ರಯತ್ನ ಬೈದೆ ಹಿಂಗೆ ಬೊಕ್ಕ ಗೊತ್ತಾಂಡು ರೂಪೇಶ್ನ ಬಗ್ಗೆ ಪಂಡೇರು ಇಂಚ ರೂಪೇಶ್ ಬಿಗ್ ಬಾಸ್ ಪುಲ್ಲೆ ಪೋತೆ ಮಸ್ತ್ ಖುಷಿ ಆಗಲೇ ಅದೆಲ್ಲ ಸುದ್ದಿ ಇಜ್ಜಿ ಅಂತೂ ಸಡನ್ ಆಗಿ ಅವಕಾಶ ಬರ್ತದೆ ಪೋಯೆ ಬಂಡೇರು ಮಸ್ತ್ ಖುಷಿಯಾನ ಹಾಯ್ ಹಲೋ ನಮಸ್ಕಾರ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಭೋಜರಾಜು ಅಮ್ಮಂಜೂರಿನ ಸಲ್ಮೇಲು ಇನ್ನು ವಿಷಯದ ಅದೊಂದು ಪನ್ನಗ ನಮ್ಮ ರೂಪೇಶ್ ಶೆಟ್ರು ನಮ್ಮ ತುಳುನಾಡದ ಅದ್ಭುತ ಒಂಜಿ ಕಲಾವಿದೆ ಅದ್ಭುತ ಒಂಜಿ ನಟೆ ಎಡ್ಡೆ ಪುದರ್ ಕಂದತ್ತದು ಸುಮಾರು ತುಳು ಚಿತ್ರದ ಅಭಿನಯ ಮಲ್ತದು ಇನ್ನು ಸೂಪರ್ ಹಿಟ್ ಸುಮಾರು ಚಿತ್ರೋಡು ಅಭಿನಯ ಮಲ್ತಿನಂಚಿನ ರೂಪೇಶ್ ಶೆಟ್ರು ಇನ್ನು ಬಿಗ್ ಬಾಸ್ಡ್ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲೇರು ಎಂಕ್ಲಿಗೆ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಹೆಮ್ಮೆ ಆವೊಂದುಂಡು ಬಂದಾಗ ನಮ್ಮ ಕರಾವಳಿದ ಒಂದು ತುಳುನಾಡದ ಒಂಜಿ ಕಲಾವಿದೆ ತುಳುನಾಡದ ಕಲಾವಿದೆ ಬಂದು ಇನಿ ಎಂಕ್ಲಿಗೆ ಹೆಮ್ಮೆ ಆವೊಂದುಂಡು ಕನ್ನಡೋಡು ತಮಿಳ್ ತೆಲುಗುಡು ಅಭಿನಯ ಮಲ್ತೊಂದುಲ್ಲೇರು ಅವಳು ಎಂಕ್ಲಿಗೆ ಮಸ್ತ್ ಹೆಮ್ಮೆ ಆವೊಂದುಂಡು ಖುಷಿ ಆವೊಂದುಂಡು ರೂಪೇಶ್ ಫಸ್ಟ್ ಟೈಮ್ ತೆಕ್ಕಿನಿ ಒಂಜಿ 10 ವರ್ಷದ ದುಂಬು ಎಂಕ್ ಮೋಕೆ ಪನ್ಪಿನ ಒಂಜಿ ಆಲ್ಬಮ್ ಸಾಂಗ್ಡು ಏನು ಅಭಿನಯ ಮಲ್ಪರೆ ಪಾತ್ರೆ ಬತ್ತಿತ್ತೆ ಅಪ್ಪಕ್ಕೆ ಇಲ್ಲಿಯ ಪ್ರಾಯದ ರೂಪೇಶ್ ಇತ್ತ ಮಲ್ಲ ಸಾಧನೆ ಮಲ್ದೆ ರೂಪೇಶನ ಮೋಕೆ ಆಲ್ಬಮ್ ಸಾಂಗ್ ಹಿಡಿದು ಪ್ರಾರಂಭ ಆಯ್ನ ಎಂಕಲ್ನ ಒಡನಾಟ ಇನಿ ಆಯ್ನ ಒಂಜಿ ಮಿತ್ರೆ ಅದು ಯಾನು ಒಂಜಿ ಬಂಧು ಅದು ಒಂಜಿ ಕಲಾವಿದೆ ಅದು ಆಯ್ಗೆ ಆರೈಕೆ ಮಲ್ತೊಂದುಲ್ಲೆ ಇತ್ತ ಭೋಜಣ್ಣ ರೂಪೇಶ್ ನೀರು ಕರಿನ 10 ವರ್ಷ ದಿಂಚ ತೂವೊಂದುಲ್ಲಾರು ಇತ್ತ ಸುರೂತ್ ಸಲ ಬತ್ತಿನೇಕ್ಲ ಪಂಡ ಮೋಕೆ ಆಲ್ಬಮ್ ಸಾಂಗ್ದ ಟೈಮ್ ಇರಡ ಬತ್ತ ತಿಕ್ಕಿನ ರೂಪೇಶಿಗ್ಲ ಇತ್ತೆ ಒಂಜಿ 200 ದಿನ ಬಲ್ತಿನಂಚಿನ ಗಿರಿಗಿಟ್ ಸಿನಿಮಾ ಮಂತಿನ ಒಂಜಿ ನಿರ್ದೇಶಕ್ಕೆ ಬರಹಗಾರೆ ರೂಪೇಶಿಗ್ಲ ದಾದಾಂಡಲ ಇರಗೆ ಒಂಜಿ ಬದಲಾವಣೆ ತೋಜೊಂದುಂಡ ಹೆಚ್ಚು ಕಲಾವಿದೆ ಏಪಲ ಒಂಜೇ ಲೆಕ್ಕ ಪೊಡಿ ಏತ್ ಬತ್ತಿನ ಸಾದಿನ ಮರಪೆರೆ ಬಲ್ಲಿ ಬಂದ್ಪೇರು ಕಲಾವಿದೆ ಪ್ರತಿಯೊರಿಲ್ಲ ಯಾನು ಇಂಚ ಬುಳೆಯೊಂದು ಬತ್ತೆ ಯಾನು ಇಂಚ ಬಿತ್ತು ಬತ್ತೆ ಯಾನು ಇಂಚ ಈ ಮಟ್ಟಕ್ಕೆ ಬೆಳೆಯೋರ ಕಾರಣ ಎಂಚಿನ ಅವೇನು ಮಾತ ರೂಪೇಶ್ ನೆನಪುದಿ ಒಂದೇ ದಾಯಂದು ಪನ್ನಾಗ ಆ ಇಂಚ ಬುಳೆಯೊಂದು ಬತ್ತೇನ ಇತ್ತೆ ಒಂಜಿ ಎಡ್ಡೆ ಒಂಜಿ ಪುದರ್ ಬೈದನಾಗ ಮಾತೆಲ್ಲ ಗುರ್ತ ಮಲ್ಪೇರು ರೂಪೇಶ್ ಶೆಟ್ರು ಪಂಡ ಏರು ಪಂಡ ಮಾತೆಲ್ಲ ಗೊತ್ತುಂಡು ಆಂಡ ಆಯ್ ಪುನ್ ಇತ್ತೆಲ್ಲ 10 ವರ್ಷದ ದುಂಬು ಮೋಕೆ ಆಲ್ಬಮ್ ಸಾಂಗ್ಗಳು ಪುನಗ ಆ ರೆಸ್ಪೆಕ್ಟ್ ಆ ಪ್ರೀತಿ ಎಂಚ ಕೊರೊಂದುಲ್ಲೇನ ಅವೇ ಪ್ರೀತಿಯೆಲ್ಲ ಕಿಂಚಿತ್ ಕಮ್ಮಿ ಆತಜಿ ಮನಸ್ಥಿತಿಯಲ್ಲಿ ಅಂಚೇನೆ ಒಂಜಿ ಚೂರು ಮಾಡು ಅಹಂಕಾರ ಆಡು ದುರಂಕಾರ ಆಡು ದಾಲಜ್ಜಂದೆ ಹಿರಿಯಕ್ಕಲ ಮಿತ್ತು ಕಿರಿಯಕ್ಕಲ ಮಿತ್ತು ಕಲಾವಿದರನ್ನ ಮಿತ್ತು ಅವೇ ಮೋಕೆ ಅವೇ ಪ್ರೀತಿ ಅವೇ ಏನ ಟೀಮು ಮಾತ ಕಲಾವಿದರೆಲ್ಲ ಒಂಜೇ ಲೆಕ್ಕ ಪ್ರೀತಿ ಮಲ್ಪುನಂಚನ ರೂಪೇಶ್ ಎಡ್ಡೆ ಗುಣ ತುಯ್ನಿಯಾನು ಆ ಮೋಕೆ ಇತ್ತೆಲ್ಲ ಹಿಂಗೆಲ್ಲ ಮೋಕೆ ಇಡವಿಲ್ಲ ಪ್ರೀತಿ ಇಡವಿಲ್ಲ ಅಂಚೆ ಮಸ್ತ್ ಖುಷಿ ಆವೊಂದುಂಡು ರೂಪೇಶ್ರ ಬಗ್ಗೆ ಮಾತಾಡ್ರೆ ದಾದಾಂಡಲ ಒಂಜಿ ವಿಶೇಷ ಗುಣ ಈರುತು ಇಲ್ಲಕ್ಕ ರೂಪೇಶ್ ಒಂಜಿ ಗುಣ ಪರ್ಟಿಕ್ಯುಲರ್ ಅದು ಇರಗೆ ಏಪಲ ಇಷ್ಟ ರೂಪೇಶ್ ಅಂದ್ ಬನ್ನಿ ಮೆಟ್ಟಿಗೆ ಆ ಗುಣದ ಬಗ್ಗೆ ಇರಗೆ ಏಪಲ ಏನು ಓ ಗುಣ ಕಲಾವಿದಡೆ ಏಪಲ ತಾಳ್ಮೆ ಬಂದಿನ ಬೋಡಿಗೆ ತಾಳ್ಮೆ ಒಂಜಿ ಇತ್ತಂದಂಡ ಸಮಾಧಾನ ಎತ್ತಂದಂಡ ವಾ ಕಷ್ಟನ ನಿಭಾಯಿಸೊಂದು ಒಂದೊಂದು ಹಂತೋಡು ಒಂದೊಂದು ಸ್ಟೆಪ್ಪು ಮಿತ್ತು ಬರ್ತದೆ ಸಾಧನೆ ಮಲ್ಪರೆ ಮೂಲ ಕಾರಣನೇ ತಾಳ್ಮೆ ಎತ್ತೋ 7 ಬೀಳುಡು
ರೂಪೇಶ್ ಸೋತುದಿನಿ, ಮಸ್ತ್ ಕಷ್ಟ ಬೈದಿನಿ ಜೀವನೋಡು, ಮಸ್ತ್ ಪ್ರಯತ್ನ ಬೈದೆ. ಆ ಕಷ್ಟ ಬತ್ತದಾಗಿ ಇಷ್ಟ ಆಯ್ನಿ, ಕಷ್ಟ ಬತ್ತದು ಅಂಚಾದು ಪುನಃ ಕಷ್ಟ ಬೈದಿನ ದಿನಕ್ಕೇನು ಪೂರ ಇನ್ನೊಂದಿಲ್ಲ. ಇನ್ನಿಡ್ದವರ ಕಷ್ಟದ ನೆನಪಿತ್ತಿನಿಡ್ದವರ ಇತ್ತೆಲ್ಲ ಮೊಕ್ಕೊರಿಯನ ತುನಗ ಕನಿಕರ, ಕಲಾವಿದನ ತುನಗ ಪ್ರೀತಿ ಗೌರವ ಅವು ಇತ್ತೆಲ್ಲ ಉಂಟು. ಏಪಲ ಎತ್ತು ಬೇನೆ ಬೇಜಾರಿತ್ತಂಡಲ್ಲ ಇನ್ನು ತೆರಿಪ ಒಂದೆ ತೆಲಿಕೇಡು ತೆಲ್ತಂದೆ ಶೂಟಿಂಗ್ದ ಒಲ್ಲ ಅಂಜಿನ ತೆಲ್ತೊಂದೆ ಪುನೆ ಅವಲ ಒಂಜಿ ಕಲಾವಿದಡ ಆಯಡ ಒಪ್ಪುನ ಟ್ಯಾಲೆಂಟನ್ನು ಎಂಚ ಪಿರಿಯ ದೆಪ್ಪೋಡು, ಒಂಜಿ ಕಲಾವಿದನ ಎಂಚ ಪಾತ್ರೋಡು ಸ್ಕ್ರೀನ್ ತೊಚ್ಪೋಡು ಪನ್ಪಿನ ಕೆಪಾಸಿಟಿ ಆ ಶಕ್ತಿ ದೇವರೇ ಕೊಡ್ತೀರು. ಆಯ್ತು ಒಟ್ಟಿಗೆ ಎಂಕುಲ್ ಪನ್ನೆಲ್ಲಕೇನುವೆ ಅವು ಮಸ್ತ್ ಖುಷಿ ದಯಮನ್ನಾಗ ಕೆಲವು ಸರಿ ಇಂಜಿನ ಎಂಕುಲ ಸ್ಕ್ರಿಪ್ಟ್ ಮಲ್ದಿನ ಎಂಕುಲ್ ಪನ್ಲೆಕ್ಕನೆ ಒಪ್ಪೋಡು ಬಂದು ಒಪ್ಪುನು ಕೆಲವರಿಗೆ ಅಂಚಪ್ತಿ ಒಂದು ಎಂಗ್ಲಿ ತೆರೆದಿನ ಆಗ ಪಂಡದು ಆಗ ತೆರೆದಿನ ಎಂಗ್ಲಿಂದ ಪಂಡದು ಆ ಹೊಂದಾಣಿಕೆಡು ನಮ್ಮ ಪ್ರತಿ ಒಂಜೆಲ್ಲ ತುಳು ಪ್ರತಿ ಚಿತ್ರಲ್ಲ ಮಲ್ತಂದಾಂಡ ಹೊಂದಾಣಿಕೆ ಅಂಚೆ ಮಲ್ತಂದಾಂಡ ಸಕ್ಸಸ್ 100% ಉಪ್ಪುಂಡು. ಅಂಚ ರೂಪೇಶ್ ದಯಮನ್ನಾಗ ಆಯನೆ ಪನ್ಲೆಕ್ಕತ್ತು ಎಂಕುಲ್ ಪನ್ನಿನ ಆಯಲಕ್ಕೇನು ಆಯ ಪನ್ನಿನ ಎಂಕುಲ್ಲಕ್ಕೇನು ಅಂಚೆ ಹೊಂದಾಣಿಕೆ ಆ ಎಡ್ಡೆ ತಾಳ್ಮೆ ಒಂಜಿ ಕಲಾವಿದನ ಒಂಜಿ ಡೈರೆಕ್ಷನ್ ಮಲ್ಪುನಾಗ ಪಾತೆರ್ನ ರೀತಿ ಪೂರ ಎಡ್ಡೆ ಗುಣಕುಲ ಎಡೆ ಇತ್ತಿನಿರ್ದವರ ಎಡೆ ಮಸ್ತ್ ಇಷ್ಟ ಆಪು ನಿಂಗ್ಲಿ ಇತ್ತ ರೂಪೇಶ್ ನಿರ್ದೇಶನ ಮಂತಿನಂಚಿನ ಸುರೂತ ಆಲ್ಬಮ್ ಶಾರ್ಟ್ ಮೂವಿಡ್ಲ ಇರು ನಟನೆ ಮಂತಿದ್ದಾರೆ. ತುಳು ಚಿತ್ರರಂಗ ಒಂಜಿ ಹಂತಡು ಪೋವೊಂದು ಉಪ್ಪುನಾಗ ಒಂಜಿ ಸಲ ಕುಗ್ಗುನ ಸ್ಥಿತಿಗೆ ಬತ್ತನ ಆ ಟೈಮುಡು ಬತ್ತದು ಇಡೀ ತುಳು ಚಿತ್ರರಂಗನ ದೆರ್ತಿನ ಸಿನಿಮಾ ಅಂದು ಪಂಡ ಗಿರ್ಗಿಟ್ ಅವು ಅತ್ತಂದೆ ಲಾಕ್ಡೌನ್ ಪನ್ಪುನ ಒಂಜಿ ಮಲ್ಲ ಮಹಾಮಾರಿ ಬತ್ತನ ಆ ಟೈಮುಡು ನನ್ನ ಕಲಾವಿದರಿಗೆ ಬೇಲೆನೇ ಇಜ್ಜ ಪನ್ಪುನ ಸ್ಥಿತಿ ಬಂದಾಗ ಆ ಕಲಾವಿದರನೇ ಪತೊಂದು ಎಲ್ಲೇ ಬಜೆಟ್ ಗಮ್ಜಾಲ್ ಪನ್ಪುನ ಒಂಜಿ ಸಿನಿಮಾನ ಸಮೇತ ದೆತ್ತಿರು. ಸೊ ಓವಾಂಡಲ್ ಒಂಜಿ ನೆನೆಪು ಉಂಡೈತೆ ಈತ್ ಪ್ರಾಜೆಕ್ಟ್ ಅರ್ನೊಟ್ಟಿಗೆ ಮಂತದಾರ ಅರ್ನ ಒಟ್ಟಿಗೆ ಮಸ್ತ್ ನೆನೆಪುಲಿರೆ ಉಪ್ಪು ಓವಾಂಡಲ್ ಒಂಜಿ ಸ್ಪೆಷಲ್ ಮೂಮೆಂಟ್ ರೂಪೇಶ್ ಪನ್ಪಿನ ಪುದರ್ ಪನ್ನಗಿರೆಗೆ ನೆನೆಪು ಬರ್ಪುನ ಅಂಚಿನ ಓವಾಂಡಲ್ ಫಿಲ್ಮ್ ಮಲ್ಪನಾಗ ನಮ್ಮ ಆ ಪಾತ್ರ ಅದು ಐಟು ಎಂಜಾಯ್ ಮಲ್ತೊಂದು ಆತ ಖುಷಿಟ್ ಅಭಿನಯ ಮಲ್ಪನಾಗ ಎಂಕುಲ್ ಮಲ್ತಿನ ಪಾತ್ರ ಜನಕ್ಕುಲ್ಲ ಅದೇ ಇಷ್ಟಪಡಿಪೇರು. ರೂಪೇಶನ ಪ್ರತಿ ಪಿಕ್ಚರ್ಲ ಪ್ರತಿ ಪಾತ್ರ ಅಲ್ಲ ಎಂಚ ಪುನ್ನಾಗ ಜನಕ್ಕುಲ ಎಂಜಾಯ್ ಮಲ್ಪನ ತೊಟ್ಟಿಗೆ ಎಂಕುಲ ಎಂಜಾಯ್ ಮಲ್ಪುವ ಅವಳು ಶೂಟಿಂಗ್ದವಳು ಎಂಕ್ಲೆಗೆ ಪಾತ್ರ ಪಾಡ್ಲಿಕ್ಕೆ ಅಪ್ಪುಜಿ ಒಂಜಿ ಈ ಪಾತ್ರ ಎಂಚ ಮಲ್ಪುನ ಟೆನ್ಷನ್ ಉಪ್ಪುಜಿ ಆ ಪಾತ್ರನ ಎಂಕ್ಲೆ ಕೊರ್ಪಿನ ಸೆಲೆಕ್ಷನ್ ಅಂಚ ಉಪ್ಪುನು ಎಂಗ್ಲೆ ಓ ಪಾತ್ರ ಕೊರಡು ಅಂಚನೇ ಪಾತ್ರನ ಕೊರದುಪ್ಪೆ ಅವೇ ಪಾತ್ರ ಎಂಗ್ಲೆ ಅಭಿನಯ ಎಂಗ್ಲೆಗೆ ಎಂಚ ಬೋಡು ಎಂಗ್ಲಿನ ತುನಗ ಜನಕ್ಕೆ ವೈಟ್ ಇಷ್ಟ ಆಪುನು ಆ ಪಾತ್ರೋಡು ಇಷ್ಟ ಆಪುನು ಅಂಚಿನ ಪಾತ್ರನೇ ಸೆಲೆಕ್ಟ್ ಮಲ್ತದ ಇನ್ನು ಕೊರಪೆ ಅಕ್ಲ ಟೀಮ್ ವರ್ಕ್ ಅಂಚೊಂಡು ಮನೆ ಆ ಜೀವನ ಬಂದಿನ ಟೀಮ್ ಅಂಚೊಂಡು ಪ್ರತಿ ಒಂಜಿ ರೈಟರ್ ಅವಾರ್ಡ್ ನಿರ್ದೇಶನ ಅವಾರ್ಡ್ ಪ್ರತಿ ಒಂಜಿ ಕೆಮೆರಾಮ್ಯಾನ್ ಅವಾರ್ಡ್ ಪ್ರತಿ ಊರಿಲ್ಲ ಒಂಜಿ ಟೀಮು ಆ ಟೀಮುನು ಆತು ಪೊರ್ಲುಡು ಆ ಪ್ರೀತಿ ಮಲ್ತೊಂದು ಇದೆ ಆ ಟೀಮುನು ಒಟ್ಟಿಗೆ ಹೊಂದಾಣಿಕೆ ಮಲ್ತೊಂದು ಇದೆ ಅಂಚಿನ ಅಕ್ಲ ಟೀಮ್ ವರ್ಕಿಂಗ್ ಮಸ್ತ್ ಖುಷಿ ಆಪುನಿ. ಬೊಕ್ಕ ಆಯ್ನ ನಿರ್ದೇಶನ ಮಲ್ಪುನೊಂದು ಪನ್ ಪೂಜೆ ಪನ್ನಗ ಭಜನ ಇಂಚ ಉಂಡು ಬೊಕ್ಕ ಇಂಚಿರಿಗೆ ಇಂಚ ಅವಡು ಇರ್ಲಂತೆ ಇರ್ನ ಇಂಚ ಮಲ್ಪಲೇರು ಅಂಚ ಆತು ಬೊಕ್ಕ ಹಾಯ್ಪನ್ನೇನು ಇಂಕುಲಕ್ಕೆ ಏನೋ ದಯಪನ್ನಾಗ ಒಂಜಿ ನಿರ್ದೇಶಕ್ಕೆ ಆಯನ ಚಿಂತನೆ ಉಪ್ಪುಡು ಇಂಚಿನ ಪಾತ್ರ ಬರೋಡು ಅನ್ಪಿನ ಅಂಚ ಭಾರಿ ಪರ್ಫೆಕ್ಷನ್ ಬೊಕ್ಕ ಪ್ರತಿ ಒಂಜಿ ಪಿಕ್ಚರ್ ಮಲ್ಪುನಾಗಲ್ಲ ಮಸ್ತ್ ಐತ ಬಗ್ಗೆ ನಿಗಾ ದೀಪೆ ಪ್ರತಿ ಪಿಕ್ಚರನ್ನು ಎಂಗ್ಲೇ ಬಂದಾಗ ಇದು ಕೆಲವು ಸರ್ತಿ ಒಂಜಿನ ಶಬ್ದಲ ಡಬ್ಬಿಂಗ್ ಅನ್ನಾಗ ತೋಪೆ ಎಂಗ್ಲು ಒಂಜಿನ ಶಬ್ದಲ ಉಚ್ಚಾರ ಸರಿಜ್ಜಿಂದಂಡ ಸ್ಪಷ್ಟವಾದ ಭಜನ ಆಕ್ಚುಲಿ ಕೇನುಂಡು ಆಣ್ಣ ಬೊಕ್ಕಲ ಕ್ಲಾರಿಟಿ ಕೊರಿಯರ್ ಮಾಡೋದೆ ಡಬ್ಬಿಂಗ್ ಸ್ಟುಡಿಯೋದಲ್ಲ ಇತ್ತು ಬಂದ್ಪೆ ಭಜನ ಪ್ಲೀಸ್ ಭಜನ ಒಂದು ಪಗನ ಶೋಕಾಂಡ್ ಲಾಯ್ಕಾಂಡು ಒಂದು ಮಲ್ಪಗನ ಭಜನ ಪ್ಲೀಸ್ ಒಂಚೂರು ಕ್ಲಾರಿಟಿಗೆ ಏನೊಂದು ಜೀನು ಪ್ರೀತಿಡೆ ಪ್ರೀತಿಡೆ ಐನು ಮಲ್ಪುನ ಆ ಪನ್ನಗನೇ ರಿಪೀಟ್ ಮಲ್ಪಗಂದ ಅಂಚ ಆ ಟೈಪುಡು ಪ್ರತಿಯೊಂದು ಪಿಕ್ಚರನ್ನ ಪ್ರೀತಿ ಮಲ್ಪುವೆ ಪ್ರತಿ ಮಲ್ಪುನ ಕರ್ತವ್ಯನ ಮೋಕೆ ಮಲ್ಪುವೆ ಕಲಾವಿದರೇನು ಮೋಕೆ ಮಲ್ಪುವೆ ಅಂಚಾದ ಈ ಮಟ್ಟಗೆ ಬುಳ್ಯಾರೆ ಕಾರಣ ಅಂಡು ಅವು ಇಂಕ್ಲೆ ಗೊತ್ತಿದ್ದಿನ ವಿಷಯ
ಸೊ ಇತ್ತೆ ಬಿಗ್ ಬಾಸ್ಗೆ ಪೋತಿನ ವಿಷಯ ಇರೇಗ ಗೊತ್ತುಂಡೆ ಏರು ಪಂಡೇರು ಹೆಂಗೆ ಬೊಕ್ಕ ಗೊತ್ತು ನಾಳೆ ಗೊತ್ತಿದ್ದೀತು ಹಿಂಗೆ ಗೊತ್ತಿತ್ತು ಜಿ ಹೆಂಗೆ ಬೊಕ್ಕ ಗೊತ್ತಾಂಡು ರೂಪೇಶ್ನ ಬಗ್ಗೆ ಪಂಡೇರು ಇಂಚ ರೂಪೇಶ್ ಬಿಗ್ ಬಾಸ್ ಪುಲ್ಲೆ ಪೋತೆ ಮಸ್ತ್ ಖುಷಿ ಆಗಲೆ ಅದೆಲ್ಲ ಸುದ್ದಿ ಜಿ ಅಂತೂ ಸಡನ್ ಈ ಅವಕಾಶ ಬರ್ತದೆ ಪೋಯೆ ಬಂಡೇರು ಮಸ್ತ್ ಖುಷಿಯಾನ ಮಸ್ತ್ ಖುಷಿಯಾನ ದಾದಾನ ತೂವೊಂದುಲ್ಲರಿ ಇತ್ತೆ ಬಿಗ್ ಬಾಸ್ ಎಂಚ ಗೊಬ್ಬೊಂದುಲ್ಲೇರಿ ಯಾರು ತೂತು ತುಯರ ಎಂಗ್ಲಿಗೆ ನಮ್ಮ ಈ ನೆಟ್ಟ ಶೂಟಿಂಗ್ ನಾಟಕದ ಬಿಸಿಟ್ ತುಯರ ಆತಜಿ ಅನ್ನು ಎರಡು ಕ್ಲಿಪ್ಪಿಂಗ್ಸ್ ಇಲ್ಲ ತುಯ್ಯಾಕಲು ಒಂದು ತಶ್ಪೈರ್ ಮೊಬೈಲ್ ಬೊಕ್ಕೊಂದು ವಿಷಯ ಬಂದಾಗ ಎಡ್ಡೆ ಪಾರ್ಟಿಸಿಪೇಟ್ ಮಾಡ್ತೊಂದುಲ್ಲೆ ಎಡ್ಡೆ ಕಾಂಪಿಟೇಟರ್ ಆದುಲ್ಲೆ ಅವರು ಬೊಕ್ಕ ಮಾತೆರಡಲ ಅವೇ ಹೊಂದಾಣಿಕೆ ಅವೇ ಪ್ರೀತಿ ಅವು ಮಾತ ಕೊರೊಂದುಲ್ಲೆ ಅಕ್ಲೆಗ ಮಸ್ತ್ ಖುಷಿ ಆತಂಡು ಬಂದು ಎಂಡೇನು ಅವುದೇ ಬಂದಾಗ ಬೊಕ್ಕ ಒಂಜು ವಿಚಾರ ಬಂದಾಗ ಹಿರಿಯಕುಲು ಪಂಪಿನ ಪಾತ್ರ ಉಂಡು ಯಾನ್ ಎಡ್ಡೆತ್ತನ ಇಡೀ ಲೋಕನ ಎಡ್ಡೇನು 500 ರೂಪಾಯಿ ಎಡ್ತುವಲ್ಲಿ ಆ ಎಡ್ಡೆಲ್ಲ ಅಂಚದ ಮಾತೆಲ್ಲ ಎಡ್ಡೆಲ್ಲ ಹೇಳ ಆಯ್ತು ಒಟ್ಟಿಗೆ ದಾದ ಖುಷಿಯಿಂದ ಬಂದಾಗ ಹೆಂಗೆ ರೂಪೇಶನ ಒಂದು ಎಡ್ಡೆ ಗುಣ ಮಾನವೀಯತೆ ಮಸ್ತ್ ಇಷ್ಟ ಹೆಂಗೆ ಏನು ಒಲ್ಪ ಮಾನವೀಯತೆ ತುಯ್ಯ ಬಂದಾಗ ಕಲಾವಿದೆರಡ ಒಡನಾಡಿನಗಳ ಮಾತಿರ ತೋಚ್ಪೋಯರು ಅಂಡ ಈ ಕೊರೋನಾ ಅನ್ಪಿನ ಮಹಾಮಾರಿ ಬತ್ತಿನ ಟೈಮುಡು ಆಯೆ ನನ್ನ ಟೀಮು ಮಲ್ದಿನ ಸೋಷಲ್ ವರ್ಕ್ ಎತ್ತೋ ಜನಕ್ಲೆಗ್ 5 ಸಾವಿರದ ಮಿತ್ತು ಜನಕ್ಲೆಗ್ ಕಿಟ್ಟನ ವ್ಯವಸ್ಥೆ ಮಾಡ್ತು ಕೊಡ್ತೀನಿ ಬಟ್ ಆಗ ಬಾಕಿದವ್ರು ಹೆಲ್ಪ್ ಮಾಡ್ತಾ ಇರೋದಲ್ಲ ಆ ಕಿಟ್ಟನ ಅಕಲ್ಡ ಕೇಂಡದು ಒಂದು ಒಟ್ಟಿಗೆ ಮಲ್ತದು അതിന് ಕೊರಪಿನ ಜವಾಬ್ದಾರಿ ಮಲ್ಲ ಹೊಣೆಗಾರಿಕೆ അതിന് ಟೀಮ್ ಮಲ್ತಿತ್ತೆ ಎತ್ತೋ ಜನನ ಸೇರೋದು ಎತ್ತೋ 5 ಸಾವಿರದ ಬಿತ್ತು ಕಷ್ಟಪಡಿ ತಿನ್ನಕ್ಲೆಗೆ ಆ ಕಿಟ್ಟು ಕೊರಪಿನ ಜನ ಪುಣ್ಯದ ಕೆಲಸ ಬಂದೆ ಐಟೆ ಆನ ವ್ಯಕ್ತಿತ್ವ ಎಡ್ಡೆ ಮನಸ್ಸು ಐಟ್ಲ ತೆರೆಯರೆ ಸಾಧ್ಯ ಉಂಟು ಐತೊಟ್ಟಿಗೆ ನಮ್ಮ ತುಳುನಾಡದ ಕಲಾವಿದರೆಡು ಫಸ್ಟ್ ಟೈಮು ರೂಪೇಶ್ ಶೆಟ್ಟಿ ಇನಿ ಬಿಗ್ ಬಾಸ್ಗೆ ಪೋಂದುಲ್ಲೇರು ಪೋತೀನಿ ಅವು ನಂಗೆ ಹೆಮ್ಮೆದ ವಿಷಯ ನಮ್ಮ ತುಳು ಕಲಾವಿದರು ಏರ್ಲಿಂಕ್ ಮತ್ತು ಪೋತುಜ ಅಂಡ್ ರೂಪೇಶ್ ಶೆಟ್ಟಿ ಫಸ್ಟ್ ಟೈಮ್ 10 ಮಲ್ಲ ಒಂಜಿ ಕಾರ್ಯಕ್ರಮ ಬಿಗ್ ಬಾಸ್ ಪೋತಿರಂದು ಬಂದಾಗ ಎಂಕ್ಲಿಗೆ ಮಸ್ತ್ ಖುಷಿ ಆವೊಂದುಂಡು ಸುದೀಪ್ ಸರ್ ಅಂಚಿನ ಅದ್ಭುತ ಕಲಾವಿದನ ನಿರೂಪಣೆಡು ಆಪುನಂಚಿನ ಒಂಜಿ ಬಿಗ್ ಬಾಸ್ ಅದನ ಯೋಗ ಅರ್ನಂಚಿನ ಕಲಾವಿದೊಟ್ಟಿಗೆ ಸುದೀಪ್ ಸರ್ ನಂಚಿನ ಕಲಾವಿದನೊಟ್ಟಿಗೆ ಒಂಜಿ ಆಗ್ಲೊಂಜಿ ಪಾರ್ಟಿಸಿಪೇಟ್ ಮಲ್ಪನೊಂಜಿ ಯೋಗ ಆನ ಅವು ನಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಬಿಗ್ ಬಾಸ್ DVD ಸರ್ತಿ ಬರೋಂದಜ್ಜಿ OTT ಬರೋಂದುಂಡು OTT ಬಂದಾಗ ಐಟ್ ಏರು ಕಲಾವಿದೆ ಏರು ಬರೋಡು ಬಂದು ನಮ್ಮ ಸೆಲೆಕ್ಟ್ ಮಲ್ಪೋನ ಆಗ ವೋಟಿಂಗ್ ಬೂರ್ನು ಅಂಚಾದ ದಯ ಮಲ್ತದೆ ನಮ್ಮ ಮೋಕೆದ ನಮ್ಮ ಪ್ರೀತಿದ ಸರ್ವಧರ್ಮದ ಅಭಿಮಾನಿ ದೇವ್ರ ನಕ್ಲು ನಿಖಲು ಮಾತಿರ್ಲ ಆಯನ ಪರ ಅಧ್ಯಾನಕ್ಕೆ ಏನೊಂದಿಲ್ಲ ನಿಖಲ ವೋಟಿಂಗ್ದ ಮುಖಾಂತರ ಬಿಗ್ ಬಾಸ್ ವಿನ್ ಆದ ಬರ್ಪಿಲೆಕ ನಿಖಲ ಆಶೀರ್ವಾದ ಏಪಲಪ್ಪಡು ಸ್ವಲ್ಪ